ಒಂಜಿ ಕಲಾವಿದಾಗ ಎಜುಕೇಷನ್ ಮುಖ್ಯ ಆಯ್ತು. ಪುಟ್ಟು ಬಳತಿನ ಆ ನಿರಕರೆ ಮುಖ್ಯ. ಎನ್ನಂಚ ತೂತಿಯರು ನಿರಕರೆ ತಕುಲು ಎನ್ನ ಬಾಲ್ಯದ ತುಂಟಾಟಗೂ ಸಪೋರ್ಟ್ ಮಲ್ತಿನ ಎನ್ನ ನಿರಕರೆ ತಕುಲು ಸೌಹಾರ್ದತೆ ನಿರಕರೆ ತಕುಲು ಎನ್ನ ಕ್ರಿಶ್ಚಿಯನ್ಸ್ ಕಮ್ಯುನಿಟಿ ಇತ್ತಂಡು ಮಿಷಿನ್ದ ಕುಲಿತೇರು, ಸಾಯ್ಬೇರ್ನ ಕುಲಿತೇರು, ಶೆಟ್ರನ ಕುಲಿತೇರು, ಪೂಜಾರನ ಕುಲಿತೇರು, ನಾಯಕಿಯರನ್ನ ಕುಲಿತೇರು ಮಾತ ಒಂಜಿ ಹೊಂದಾಣಿಕೆದ ಪರಿಸರೊಡಿ ಅಲ್ಪ ಬುಳೆದು ಬೈದಿನೇ ಬಕ ಎನ್ನ ಬಡಪತ್ತದ ಕುಟುಂಬ ಅಂಚದು ಪುನಃ ಎಂಕ್ಲೇನು ಅಕುಲು ಅಕಲ ಮಲ್ಲಾಗ ಇದು ಒಟ್ಟಿಗೆ ಮಿಂಗಲ್ ಮಂತು ಬೋತೀರು ಅಂಚೆ ಎಂಕ್ ಬಡಪತ್ತೆ ಗೊತ್ತಾದಿಚ್ಚು ದಯಪನ್ನಾಗ ಅಕಲನೊಟ್ಟಿಗೆ ನಾನು ಇತ್ತೀನಿ ಹೇಳ್ತಾತ್ರ ಬೊಕೆನ್ನ ಶಾಲೆದ ಗುರುಕುಲನ ಕೊಲ್ಲು ಶಾಲೆದ ಕೈತಲ್ಲಿ ಅನ್ನೊಂಜಿ ಎಂಕಲ ಎಲ್ಲಿಯ ಗೂಡುದಲ್ಲ ಕಂತಿನೊಂಜಿ ಮಾಡಿದೆ ಇಲ್ಲಿ ಬಾಡಿಗೆದೆ ಅಮ್ಮನೊಟ್ಟಿಗೆ ಇತ್ತೇನೆ ಆಯ್ತಾ ಬರೀಟೆ ಆಮೇಲೆ ಕಿಟ್ಟೆಲ್ ಮೆಮೋರಿಯಲ್ ಹೈಸ್ಕೂಲ್ UBMC ಹಿರಿಯ ಪ್ರಾಥಮಿಕ ಶಾಲೆ ಮಾಡಿದ್ದು ಅಲ್ತ ಅಯ್ಯನಕುಲು ಎಂಕಲೆಯನ್ನ ಮೆಗ್ದಿಗಲ ಮಸ್ತ್ ಸಪೋರ್ಟ್ ಮಲ್ತೀರು. ಆ ಸಪೋರ್ಟ್ ಮಂತಿನ ಹಿಡ್ದಾತ್ರ ಎಂಕ್ ಎಜುಕೇಷನ್ ಕಮ್ಮಿ ಇತ್ತನಲ್ಲ ಆ ಅಕ್ಕನೊಟ್ಟಿಗೆ ಕೂಡ್ದಿನ ಹಿಡ್ದಾತ್ರ ಎಂಕ್ ಜನರಲ್ ನಾಲೆಜ್ ಹೆಂಚಿನ ಬಂದು ಗೊತ್ತಾತನು ಏರೆಗೆ ಮರ್ಯಾದೆ ಕೊರಡು ಏರಿನ ಪ್ರೀತಿನ ಗೆಂದೋಡು ಪನ್ಪುನ ಆ ವಿಷಯ ಏನಾದ್ರು ಎಲ್ಲಿಡ್ದೆ ಅವು ಮುಂದುವರಿ ಒಂದು ಪೋ